ಸೊಲ್ಮೆಲು ನಮ್ಮ ಕುಡ್ಲ ತುಳು ವಾರ್ತೆಲು ಯಾನು ಡಾಕ್ಟರ್ ಪ್ರಿಯಾ ಹರೀಶ್ ಇತ್ತೆ ವಾರ್ತೆದ ವಿವರ. ಸೆಮಿ ಹೈ ಸ್ಪೀಡ್ ವಂದೇ ಭಾರತ್ ಎಕ್ಸ್ಪ್ರೆಸ್ ರೈಲು ಕುಡ್ಲದ ಸೆಂಟ್ರಲ್ ರೈಲ್ ಆಫೀಸ್ ಹಿಡಿದು ಮಡಂಗಾವ್ಗೂ ಶನಿವಾರ ಮಧ್ಯಾಹ್ನ 12:13 ಸೂರತ ಪ್ರಯಾಣ ಶುರು ಮಾಡ್ತಾರೆ. ಪ್ರಧಾನಮಂತ್ರಿ ನರೇಂದ್ರ ಮೋದಿ ಕಂಡೆ ಆಜೆಕ್ ವಂದೇ ಭಾರತ್ ಬೊಕ್ಕ ರಡ್ ಅಮೃತ್ ಭಾರತ್ ರೈಲು ಒಂಜೇ ಪೊರ್ತುಡು ವಿಡಿಯೋ ಕಾನ್ಫರೆನ್ಸ್ ಚಾಲನೆ ಕುರಿಯರು. ವಂದೇ ಭಾರತ್ ರೈಲು ಶನಿವಾರ ಕಾಂಡೆ 11 ಗಂಟೆಗೆ ಪ್ರಯಾಣ ಶುರು ಎಂದು ನಿಘಂಟಾದಿತ್ತನಲ ಹಿಡಿದು ಬೊಕ್ಕ 10:00 ಬದಲಾದಿತ್ತರು. ಪ್ರಧಾನಿ ನರೇಂದ್ರ ಮೋದಿ ಕುಡ್ಲ ಮಡ್ಗಾಂವ್ ಬೊಕ್ಕ ಆಜಿ ವಂದೇ ಭಾರತ್ ಬೊಕ್ಕ ರಡ್ ಅಮೃತ್ ಭಾರತ್ ರೈಲೇನು ಒಂಜೇ ಪೊರ್ತುಡು ವಿಡಿಯೋ ಕಾನ್ಫರೆನ್ಸ್ ಉದೀಪನ ಮಲ್ತೆರು. ಕುಡ್ಲ ಸೆಂಟ್ರಲ್ ರೈಲ್ ಆಫೀಸ್ ದಿವನ್ನ ಉದೀಪನ ಕಾರ್ಯಕ್ರಮ ಲೋಕಸಭಾ ಸದಸ್ಯರು ನಳಿನ್ ಕುಮಾರ್ ಕಟೀಲ್ ಪಾತಿರ್ದು ದೇಶಡು 2014 ಹಿಡಿದು ಬೊಕ್ಕ ಪರಿವರ್ತನದ ಯುಗ ಶುರುವಾತಂಡು. ರೈಲ್ವೆ ಇಲಾಖೆಡು ಅದ್ಭುತ ಬದಲಾವಣೆ ಆತಂಡು. ಕುಡ್ಲಾ ಬೆಂಗಳೂರು ವಂದೇ ಭಾರತ್ ರೈಲಿಗೆ ಬೇಡಿಕೆ ಉಂಡು. ರೈಲ್ವೆ ಪಟ್ಟಿಗೆ ಕರೆಂಟ್ ವ್ಯವಸ್ಥೆ ಆವೊಂದುಂಡು. ಮಾರ್ಚ್ ಮುಗಿಯುಂಡು ಅಧಿಕಾರಿಲು ತಿರಿಪಾದಿರು. ಅಂಡ ಏಪ್ರಿಲ್ ಬೆಂಗಳೂರಿಗೆ ವಂದೇ ಭಾರತ್ ರೈಲು ಶುರುವಾಯರ ಉಂಡು ಎಂದು ಪಂಡಿರು. ಶಾಸಕರು ವೇದವ್ಯಾಸ್ ಕಾಮತ್ ಪಾತಿರ್ದು 35 ವರ್ಷಲಿಡು ಪ್ಲಾಟ್ಫಾರ್ಮ್ ಆದಿಜ್ಜಾಂಡು. ಇತ್ತ 4 ಪ್ಲಾಟ್ಫಾರ್ಮ್ ಆತಂಡು. ಬಾರಿ ಅಭಿವೃದ್ಧಿ ಆತನೆಂದು ಪಂಡಿರು. ಮೇಯರ್ ಸುಧೀರ್ ಶೆಟ್ಟಿ, ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ಒತ್ತು ಮೇಯರ್ ಸುನೀತಾ, ಪಾಲಿಕೆ ಸದಸ್ಯರು ವಿನಯರಾಜ್, ಪಾಲಕ್ಕಾಡ್ ರೈಲ್ವೆ ಡಿಆರ್ಎಂ ಜಯಕೃಷ್ಣನ್ ಪಾಲ್ಗೊಂಡಿರು. ಹೊಸ ಯೋಜನೆ ಮತ್ತು ಹೊಸ ಪರಿಕಲ್ಪನೆಗಳಲ್ಲಿ ಅದ್ಭುತವಾಗಿರ್ತಕ್ಕಂಥ ಪರಿವರ್ತನೆ ಆಗಿರ್ತಕ್ಕಂಥ ರೈಲ್ವೆ ಇಲಾಖೆ. ನನಗನಿಸ ಒಂದು ಹಿಂದಿನ ಕಾಲಘಟ್ಟದ ರೈಲ್ವೆ ಮತ್ತು ಇವತ್ತಿನ ಕಾಲಘಟ್ಟದ ರೈಲ್ವೆಯನ್ನು ನೋಡಿದಾಗ ಒಂದಷ್ಟು ಅಮೂಲಾಗ್ರವಾಗಿರ್ತಕ್ಕಂಥ ಪರಿವರ್ತನೆ ಆಗಿರ್ತಕ್ಕಂಥ ಕಂಡಿದ್ದೇವೆ. 10 ವರ್ಷದ ಹಿಂದೆ ಈ ರೈಲ್ವೆ ನಿಲ್ದಾಣಕ್ಕೆ ಬಂದಾಗ ಇಲ್ಲಿರ್ತಕ್ಕಂಥ ಸುವಾಸನೆಯನ್ನು ಕಂಡಾಗ, ಇವತ್ತು ಸ್ವಚ್ಛಭರಿತವಾಗಿರ್ತಕ್ಕಂಥ ರೈಲ್ವೆ ನಿಲ್ದಾಣಗಳನ್ನು ಕಂಡಾಗ, ರೈಲ್ವೆ ಇಲಾಖೆಯ ಸಮಯ ಪರಿಪಾಲನೆಯನ್ನು ಕಂಡಾಗ, ರೈಲ್ವೆ ಇಲಾಖೆಯಲ್ಲಿ ಆಗಿರ್ತಕ್ಕಂಥ ಅಭಿವೃದ್ಧಿ ಇದೆಯಲ್ಲ, ಆ ಮೇಘತೆಯಲ್ಲಿರ್ತಕ್ಕಂಥ ರೈಲ್ವೆಯನ್ನ ಕುದುರೆ ಓಟಕ್ಕೆ ಮಾಡಿದವರು ನರೇಂದ್ರ ಮೋದಿ ಅವರು. ಹಾಗಾಗಿ ಅದರಲ್ಲಿ ಹೊಸ ಚಿಂತನೆಗಳಂತಂದರು. ತರುವಲ್ಲಿ ಯಶಸ್ವಿಯಾದಂತಹ ಗೌರವಾನ್ವಿತ ಸಂಸದರಾದಂಥ ನಳಿನ್ ಕುಮಾರ್ ಕಟೀಲ್ರಿಗೂ ನಾನು ಇಡೀ ಮಂಗಳೂರಿನ ಜನತೆ ಪರವಾಗಿ ಹೃತ್ಪೂರ್ವಕವಾದಂತಹ ಧನ್ಯವಾದಗಳನ್ನು, ಅಭಿನಂದನೆಗಳನ್ನು ಸಮರ್ಪಿಸ್ತಾ ಇದ್ದೇನೆ. ವಂದೇ ಭಾರತ್ ಬೇರೆ ಬೇರೆ ನಗರದಲ್ಲಿ ಪ್ರಾರಂಭವಾದಾಗ ಮಂಗಳೂರಿಗೆ ವಂದೇ ಭಾರತ್ ಬಂದಿಲ್ಲ ಅಂತ ಹೇಳುವಂಥದ್ದು ಬಹಳಷ್ಟು ಜನರು ಮಾತಾಡ್ತಾ ಇದ್ದಾರೆ. ಇವತ್ತು ವಂದೇ ಭಾರತ್ ಮಂಗಳೂರಿನಿಂದ ಮಡ್ಗಾವಿಗೆ ಸರಿಸುಮಾರು 4.5 ಗಂಟೆಗಳ ಕಾಲ ಯಶಸ್ವಿಯಾದಂತಹ ಒಂದು ವಂದೇ ಭಾರತ್ ಅನ್ನ ಇವತ್ತು ಮಂಗಳೂರಿಗೆ ಜೋಡಣೆ ಮಾಡಲಾಗಿದೆ. ಬರವುಗು ಒತ್ತು ಕೊರಡು ಈ ಬಗೆಟು ಎಕ್ಸ್ಪರ್ಟ್ ಸಂಸ್ಥೆ ಎಡ್ಡೆ ಕಾರ್ಯ ಮತ್ತೊಂದುಂಡು ನಟೆ ಮುಖ ನಿರ್ದೇಶಕರು ಪ್ರಕಾಶ್ ಬಿಳವಾಡಿ ಪಂತೆರು. ಒಳಚಿಲ್ದ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜು 38ನೇ ವರ್ಷದ ಎಕ್ಸ್ಪರ್ಟ್ ಡೇ ಉದೀಪನ ಮಲ್ತದು ಅರ್ಪಾತೆರಿಯರು. ಕುಡ್ಲದ ಎಕ್ಸ್ಪರ್ಟ್ ಬರವು ಸಂಸ್ಥೆದ ಒಳಚಿಲಡಪ್ಪನ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜು 38 ವರ್ಷದ ಎಕ್ಸ್ಪರ್ಟ್ ಡೇ ಆಚರಣೆ ಶುಕ್ರವಾರ ನಡೆತಿದ್ದು ಪ್ರಿನ್ಸಿಪಾಲರು ಡಾಕ್ಟರ್ ಎನ್.ಕೆ. ವಿಜಯನ್ ಕರಿಪಾಲ್ ಮಾತಿರಿನ ಎದ್ಕೊಂಡಿರು. ಎಕ್ಸ್ಪರ್ಟ್ ಸಂಸ್ಥೆದ ಗುರ್ಕಾರ್ಯರು ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಗುರ್ಕಾರ್ಮಿಡ್ ನಟ್ಟೆ ಬುಕ ನಿರ್ದೇಶಕರು ಪ್ರಕಾಶ್ ಬಿಳವಾಡಿ ಕಾರ್ಯಕ್ರಮ ಉದೀಪನ ಮಲ್ತಿರು. ಪ್ರಕಾಶ್ ಬಿಳವಾಡಿ ಪಾತಿರ್ದು ಪೊರ್ತು ಪನ್ಪುನವು ಬಾರಿ ಸೂಕ್ಷ್ಮ, ಅವು ನಮನ್ ಕಾಪುಜೆ ಪೊರ್ತುನು ನಮ್ಮ ಎಡ್ಡೆ ರೀತಿಡು ಗಳಸ ನೋಡು ಬದುಕಡೆ ಎಂಜಿನಾಡಲ ಪ್ರಯತ್ನ ಮಲ್ತಂಡ ಮಾತ್ರ ಗೆಲ್ಮೆ ತಿಕ್ಕೊಂಡು ಬರವುಗೂ ಒತ್ತು ಕೊರಡು ಆ ಬಗೆಟು ಎಕ್ಸ್ಪರ್ಟ್ ಎಡ್ಡ ಕಾರ್ಯ ಮಲ್ತೊಂದುಂಡು ಪಂಡಿರು. ಒಂದು 4-5 ತಲೆಮಾರಲ್ಲಿ ಜಗತ್ತಲ್ಲಿ ಭೂಮಿಯನ್ನು ಹಾಳು ಮಾಡಿಬಿಟ್ಟಿದ್ದೀವಿ. ಇಟ್ ಈಸ್ ರಿಯಲಿ ಸೀರಿಯಸ್ ಅಂಡ್ ಯು ವಿಲ್ ಫೇಸ್ ದ ಬ್ರಂಟ್ ಆಫ್ ಇಟ್ ಬಿಕಾಸ್ ಯು ಯಂಗ್ ಪೀಪಲ್ ಯು ವಿಲ್ ಹ್ಯಾವ್ ಟು ಫೇಸ್ ಆಲ್ ದಿಸ್. So I'm going to talk about what you can do to face it. Firstly, let's look at your core idea. See, there is this thing about Shrama that is there in your prayer. With wealth, with education, with all other opportunities too, only Shrama will take you ahead. Only Shrama. ಸಂಸ್ಥೆದ ಒತ್ತು ಗುರ್ಕಾರ್ದಿ ಡಾಕ್ಟರ್ ಉಷಾ ಪ್ರಭಾ ಎನ್ ನಾಯಕ್ ಪಾತಿರ್ದು ಬರವು ಕಲ್ಪನಕಲು ತನ್ಕಲಿನ ಸಾಮರ್ಥ್ಯದ ಮಿತ್ತು ಗುಮನ ಕುರ್ದು ಕಷ್ಟದ ಸ್ಥಿತಿಗತಿನ ಎದುರಿಸಾದು ದುಂಬು ಪೋವಡು ಪಂಡಿರು. ಎಕ್ಸ್ಪರ್ಟ್ ಡೇ ಈಸ್ ಅಬೌಟ್ all the situations and challenges we all faced for these 38 years. We celebrate those situations. We celebrate those challenges.
situations will make you stronger. But we have gone through lots of situations, and I can tell you, situations will not make you stronger. It will bring out what you are. In any certain situation, if you are strong, then in that situation you will come out more stronger. If you are weak, under certain situation, you will come out much more weaker. So what we should do? Focus on your strength. ಪ್ರೊಫೆಸರ್ ನರೇಂದ್ರ ಎಲ್ ನಾಯಕ್ ಗುರ್ಕರ್ಮೆದ ಪಾತ್ರ ಪಂಡದು ಜೋಕುಲಿ ಎಂಚಿನ ಕಲ್ಪನಿಂದಾಂಡಲ ಭವಿಷ್ಯದ ಬಗೆಟ್ ಮಲ್ಲ ಉದ್ದೇಶ ದೀತು ಪೊರ್ಲುಡು ಕಲ್ಪಡು ಅಪ್ಪೆಮ್ಮಿರು ಬೊಕ್ಕ ಗುರುಕ್ಲೆಗ್ ಮರಪೆರಬಲ್ಲಿ ಇಂಜಿನಿಯರ್ ಡಾಕ್ಟರ್ ಮಾಸ್ಟರ್ ಕಲಾವಿದೆ ಇಂಚ ಒವ್ವಾಂಡಲ ಸುರುಕು ವಿಶ್ವಮಾನವೇ ಆವುಡು ಹರ್ಪಂಡಿರು. Parents are gods for you. This you should never forget. Study whatever you study, but have a focusedness and achieve your goal. And you must have a prefix with your name, and after completion of that, you must also try to add suffix with your name. And according to me, that is a way in which you can contribute to the society more, along with whatever passion you have. ಮಲ್ಲ ಬಿನ್ನೆರು ಪ್ರಕಾಶ್ ಬೆಳವಾಡಿಯರಿಗೂ ತಮ್ಮನದ ಮರ್ಯಾದೆ ಮಲ್ತೆರು. ರ್ಯಾಂಕ್ ದಿತ್ತಿನ ವಿದ್ಯಾರ್ಥಿಗಳಿಗೆ ಮರ್ಯಾದೆ ಸಂದಾಯಿತ, ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳು ಸಾಧನೆ ಮಲ್ತಿನಕ್ಳಿಗೆ ಮೆಚ್ಚುಗೆ ಸಂದಾಯಿತ ಈ ಪೊರ್ತುಡು ನಡೆತಂಡು. ಸಂಸ್ಥೆದ ಮಾಹಿತಿ ತಂತ್ರಜ್ಞಾನ ವಿಭಾಗದ ಮುಖ್ಯಸ್ಥರು ಅಂಕುಶ್ ನಾಯಕ್, ಟ್ರಸ್ಟಿಲು ಉಸ್ತಾದ್ ರಫೀಕ್ ಖಾನ್ ಬೊಕ್ಕ ಸುರೇಶ್ ಪೈ, ಆರ್ಕಿಟೆಕ್ಟ್ ದೀಪಿಕಾ ಇ ನಾಯಕ್, ಕೊಡಿಯಾಲ್ ಬೈಲ್ ಎಕ್ಸ್ಪರ್ಟ್ ಪದವಿ ಪೂರ್ವ ಕಾಲೇಜಿನ ಪ್ರಿನ್ಸಿಪಾಲರು ಪ್ರೊಫೆಸರ್ ರಾಮಚಂದ್ರ ಭಟ್, ಲೆಕ್ಕ ಪರಿಶೋಧಕರು ಎಸ್ ನಾಯಕ್ ಪಾಲ್ದೆತ್ತೊಂಡರು. ಬೇತೆ ಬೇತೆ ಸಾಂಸ್ಕೃತಿಕ ಕಾರ್ಯಕ್ರಮಗಳನ್ನು ಅಟ್ಟಣೆ ಮಲ್ತದಿತ್ತರು. ಅಪ್ಪೆ ಭಾಷೆ ಮಾತ್ರ ಆತು ಬೇತೆ ಭಾಷೆಲ್ನ ಕಲ್ಪನವು ದಿಂಜ ಖುಷಿತ ಸಂಗತಿಯಿಂದ ಕುಡ್ಲದ ಮೀಸಲು ಪಡೆ ಕಮಾಂಡೆಂಟ್ BM ಪ್ರಸಾದ್ ಪಂತೆರು. ಕುಡ್ಲದ ಪತ್ರಿಕಾ ಭವನಡು ರಾಷ್ಟ್ರೀಯ ಕಂಪ್ಯೂಟರ್ ಸಾಕ್ಷರತಾ ಸಮಿತಿ ಬೊಕ್ಕ ರಾಷ್ಟ್ರೀಯ ತುಳು ಅಕಾಡೆಮಿದ ನಿಲೆಟ್ ಕಾಲಕೊಂದೆ ತುಳು ಕ್ಯಾಲೆಂಡರ್ ಬಿಡುಗಡೆ ಮಲ್ತದು ಆರ್ಪಾತಿರಿಯರು. ರಾಷ್ಟ್ರೀಯ ಕಂಪ್ಯೂಟರ್ ಸಾಕ್ಷರತಾ ಸಮಿತಿ ಬೊಕ್ಕ ರಾಷ್ಟ್ರೀಯ ತುಳು ಅಕಾಡೆಮಿ ದಾನಿಲಿಟ್ಟು ಕಾಲಕೊಂದೆ ತುಳು ಕ್ಯಾಲೆಂಡರ್ ಬಿಡುಗಡೆ ಕಾರ್ಯಕ್ರಮ ಶುಕ್ರವಾರ ಕುಡ್ಲದ ಪತ್ರಿಕಾ ಭವನಡು ನಡೆತಂಡು. ರಾಷ್ಟ್ರೀಯ ಕಂಪ್ಯೂಟರ್ ಸಾಕ್ಷರತಾ ಸಮಿತಿ ಕಾರ್ಯಕಾರಿ ನಿರ್ವಾಹಕ ನಿರ್ದೇಶಕರು ಡಾಕ್ಟರ್ ಪ್ರವೀಣ್ ರಾಜ್ ಎಸ್ ರಾವ್ ಗುರ್ಕಾರ್ಮಿಡ್ ಮೀಸಲು ಪಡೆ ಕಮಾಂಡೆಂಟ್ ಆಫ್ ಪೊಲೀಸ್ BM ಪ್ರಸಾದ್ ಕ್ಯಾಲೆಂಡರ್ ಬಿಡುಗಡೆ ಮಲ್ತೆರು. ಅಪ್ಪೆ ಭಾಷೆ ಮಾತ್ರ ಆತು ಬೇತೆ ಭಾಷೆಲ್ನ ಕಲ್ಪನವು ದಿಂಜ ಖುಷಿತ ಸಂಗತಿ. ತುಳು ಪಾತ್ರಿಂದ ಇಂಕ್ಲೆಗ್ಲ ಅಭಿಮಾನ ಬರ್ಪುಂಡು. ಎಲ್ಲಿಯ ಪ್ರಾಯುಡು ಭಾಷೆ ಕಲ್ಪರೆ ಬಾರಿ ಸುಲಭ ಅಂದು BM ಪ್ರಸಾದ್ ಪಂಡಿರು. ಬಹಳ ಖುಷಿ ಅನಿಸ್ತದೆ. ಯಾಕಂದ್ರೆ ನಮ್ಮ ಮಾತೃಭಾಷೆ ಯಾವುದೇ ಆಗಿದ್ರು ಬೇರೆ ಭಾಷೆಗಳನ್ನ ನಾವು ಕಲಿತಾಗ ಅದೇನೋ ಒಂಥರ ಸಂತೋಷ ಆಗ್ತದೆ. ಇಲ್ಲಿ ನಾನು ಮಂಗಳೂರಿಗೆ ಬಂದಾಗ ಅದು ಹೇಳಬೇಕೋ ಬೇಡೋ ಗೊತ್ತಿಲ್ಲ. ಮಂಗಳೂರಿಗೆ ಬಂದಾಗ ತುಳು ಮಾತಾಡಿದ್ರೆ ಒಂಥರ ಬೇರೆ ಒಂಥರ ಏನೋ ಗೌರವ ಸಿಗ್ತಲ್ಲ, ತಪ್ಪು ತಿಳಿಬೇಡಿ, ಒಂಥರ ಏನೋ ಅವ್ರಿಗೆ ಅಭಿಮಾನ ಇರ್ತದೆ. ಪ್ರತಿಯೊಬ್ಬರಿಗೂ ಅವ್ರ ಭಾಷೆ ಮೇಲೆ ಅಭಿಮಾನ ಇರ್ತದೆ. ಹಾಗೆ ತುಳು ಮಾತಾಡೋದು ಹಂಗೆ ನಾನು ಅನ್ಕೊಡ್ತೀನಿ, ಎಲ್ಲೇ ಹೋದ್ರು ಅಷ್ಟೇನೆ. ಈಗ ಉತ್ತರ ಕರ್ನಾಟಕದಲ್ಲಿ ಕೆಲಸ ಮಾಡ್ತಾ ಇರ್ಬೇಕಾದ್ರೆ ಅಲ್ಲಿನ ಭಾಷೆ ಕನ್ನಡ ಭಾಷೆ ಆದ್ರೂ ಮಾತಾಡೋದು ದಾಟಿ ಬೇರೆ ಇರ್ತದೆ. ಅದೊಂಥರ ಇಷ್ಟ ಆಗ್ತಾ ಇದೆ. ನೀನು ಇಷ್ಟು ಚೆನ್ನಾಗಿದೆ, ಒಂಥರ ಭಾಷೆ ಚೆನ್ನಾಗಿದೆ ಅಲ್ಲ ಅಂತ. ನಂದು ಮೈಸೂರು ಕಡೆನೇ ನಮ್ಮ ಕನ್ನಡ ಬೇರೆ ತರ ಮಾತಾಡ್ತಾರೆ. ಹುಬ್ಳಿ ಧಾರವಾಡಕ್ಕೆ ಬಂದ್ರೆ ಅಲ್ಲೇ ಒಂಥರ ಮಾತಾಡ್ತಾರೆ. ಮತ್ತೆ ಇಲ್ಲಿ ಬಂದಾಗ ಮಂಗಳೂರು ಒಂಥರ ಕನ್ನಡ ಮಾತಾಡ್ತಾರೆ. ಅದ್ರ ಜೊತೆಗೆ ತುಳು ಭಾಷೆನೂ ಅಷ್ಟೇ ಬಹಳ ಒಂಥರ ಹಂಗೇನೋ ಅಂತ. ಅದನ್ನ ಇವರು ನೋಡಿ ನಾನು ಇನ್ಸ್ಪೈರ್ ಆಗ್ತೇನೆ. ಯಾಕೆ ಪ್ರಯತ್ನವನ್ನ ಮಾಡಬಾರ್ದು ತುಳು ಕಲೀಲಿಕ್ಕೆ ಅಂತ ಪ್ರಯತ್ನದಲ್ಲಿದ್ದೇನೆ. ನೆಕ್ಸ್ಟ್ ಮುಂದಿನ ಸರಿ ಬಂದಾಗ ನಾನು ತುಳುನಲ್ಲೇ ಮಾತಾಡ್ತೇನೆ ಅಂತ ಅವ್ರಿಗೆ ಹೇಳ್ತೇನೆ. ನಮ್ಮ ಕುಡ್ಲಾ ಚಾನೆಲ್ ನಿರ್ದೇಶಕರು ಲೀಲಾಕ್ಷ ಬಿ ಕರ್ಕೇರ ಮಲ್ಲ ಬಿನ್ನೆರಾದ ಪಾಲ್ದೆ ತೊಂದು ಪಾತಿರ್ದು ನಮ್ಮ ಕುಡ್ಲಾ ಚಾನೆಲ್ ಶುರುವಾತನೆ ತುಳು ಭಾಷೆದ ವಾರ್ತಾ ಪ್ರಸಾರುಡು ಮುಲ್ಪ ತುಳು ಭಾಷೆ ಪಾತಿರರೆ ಪಿರಜಾರೊಂದಿತ್ತಿನ ಪೊರ್ತುಡೆ ಇತ್ತೆ ತುಳು ಭಾಷೆ ಪಾತಿರ್ನ ಮಾತ್ರ ತಂದೆ ಐಕ್ ಲಿಪಿಕ್ ಒತ್ತು ಕುರ್ದು ಹೆಚ್ಚ ಪ್ರಚಾರ ಗೊರುಂದುಪ್ಪನವು ಪಿರ್ಮಿದ ವಿಚಾರ. ಈ ಕ್ಯಾಲೆಂಡರ್ ಹಿಡಿದು ತುಳು ನನಲಾತ್ ಜನಮೆಚ್ಚಿಗೆ ಪಡೆವಡಿಂದು 6 ಎಡ್ಡೆಪ್ಪು ಬೈಕೇರು ಕಾರ್ಯಕ್ರಮ ನಿರಂತರ ಅದೊಂದು ನಡಪನ್ನು ಪೋಡು ದೇವಣ್ಣ ಈ 15 ವರ್ಷ ಈ ಸಾಧನೆ ಬಂದರೆ ಇದನ್ನ ಮೆಚ್ಚುವ ದೇವಣ್ಣ ಹಿಂದೆ ಇದೇನೆ ಮಂತಂಪಲ್ಲಿ ಕೂಡ ಎಡ್ಡೆ ಅವನು ದೇವಣ್ಣ ಫಸ್ಟ್ ಲಿಪಿತ ಖಾಲಿ ಅಕಾಡೆಮಿ ಬಂದಾಗನೆ ಒಂದೇ ಬಂದಾಗನೆ ಮಾತಿರಲ್ಲ ಒಂದೇ ನಿತ್ಯ ಒಂದೇ ನೆಂಚ ಬರೆಪಿ ಅಂಡ ಇನಿ
ಬೇತೆ ಬೇತೆ ಸಂಘ ಸಂಸ್ಥೆ ದಕ್ಕಲು ಅವೇನು ಕಲ್ಪದು ಸಾಧಾರಣ ಇಡೀ ದಕ್ಷಿಣ ಕನ್ನಡ ಮತ್ತು ಉಡುಪಿ ಜಿಲ್ಲೆ ಸಾಧಾರಣ ಒಂಜಿ 8 ಲಕ್ಷ ಜನಕ್ಕೆ నేను ಕಲ್ತೆ ಶಾಲೆ ಕಾಲೇಜು నేను ಕಲ್ಪೋದಿಲ್ಲ ಒಂದು ಪೂರ ಎಂಕಲ ಇದು ತುಂಬುತ್ತದೆ నాకు ಬಾರಿ ಎತ್ತೆದ ಲಕ್ಷಣ ಚೋಜನ್ನುಂಟು ಅಂತೆ ನಿಖಿಲ್ ಮಂತುನ ಈ ಕಾರ್ಯಪುರ ನಿರ್ವಿಘ್ನ ಎತ್ತೆದ ಆವಾಡು ಈಗ ನೋಡ್ತು ನಮ್ಮ ಕುಲ್ಲದ ತಾಳೆ ಒಂದು ದಾದ ಬಂದ ತುಳು ಭಾಷೆಗೆ ಏರು ಪೂರ ಅವೇನು ಅಭಿವೃದ್ಧಿ ಮಂತ್ರಿ ಅಕಲ್ ನೋಡ್ತು ನಮ್ಮ ಸದಾ ಪೂರ ಕಾರ್ಯಕ್ರಮ ಉಲ್ಲ ಬಂದು ಉದ್ಯಮಿ ಪ್ರದೀಪ್ ಡಿಸೋಜಾ ಕಾರ್ಲದ ರಾಷ್ಟ್ರೀಯ ಆದರ್ಶ ಶಿಕ್ಷಣ ಸಂಸ್ಥೆ ಸಂಚಾಲಕರು ನಾಗೇಂದ್ರ ರಾವ್, ಕಂಪ್ಯೂಟರ್ ಸಾಕ್ಷರತಾ ಸಮಿತಿ ನಿರ್ದೇಶಕಿ ನಿರ್ಮಲಾ ಪಿ ರಾವ್, ಹಿರಿಯ ನಿರ್ದೇಶಕರು ವೈಎಂ ರಾವ್ ಬೊಕ್ಕ ಸಮಿತಿದ ಮಾತಿರ್ಲ ಪಾಲ್ದಿತ್ತೊಂಡರು. ಕುಡ್ಲದ ಶ್ರೀರಾಮ ಭಜನಾ ಮಂದಿರ ಕೊರಗಜ್ಜ ಕ್ಷೇತ್ರ ಉರುವ ಬೋಳೂರು ಮುಲ್ಪ 27ನೇ ವರ್ಷದ ಎಕ್ಕ ಭಜನೋತ್ಸವ ಕೊಡು ಗುರುವಾರ ಬಯ್ಯಗ ಪಲ್ಲಂಕಿ ಉಚ್ಚಯ ಬೊಕ್ಕ ದೇವೇರ್ನ ಜಳಕದ ಉಚ್ಚಯ ಓಕುಳಿ ನಡೆತದ. ಕುಡ್ಲದ ಶ್ರೀರಾಮ ಭಜನಾ ಮಂದಿರ ಕೊರಗಜ್ಜ ಕ್ಷೇತ್ರ ಉರುವ ಬೋಳೂರು 27ನೇ ವರ್ಷದ ಎಕ್ಕ ಭಜನೋತ್ಸವದ ಕಾರ್ಯಕ್ರಮಗಳು ಡಿಸೆಂಬರ್ 22 ಮುಪ್ಪ ನಡೆತೊಂದಿದ್ದು ಗುರುವಾರ ಬಯ್ಯಗ ಪಲ್ಲಂಕಿ ಉಚ್ಚಯ ಬೊಕ್ಕ ದೇವರನ ಜಳಕದ ಉಚ್ಚಯ ಓಕುಳಿ ಅಟ್ಟಣೆ ಆದಿತ್ತಂಡ. ಬರ್ಕೆ ಫ್ರೆಂಡ್ಸ್ ತಾಪಕ ಗುರ್ಕಾರ್ಯರು ಯಜ್ಞೇಶ್ವರ ಬರ್ಕೆ ಪಲ್ಲಂಕಿ ಉಚ್ಚಯ ಉದಿಪನ ಮಲ್ತೆರು. ಬೆಸೆಂಟ್ ಮಲ್ಲ ಶಾಲೆದ ದುಂಬುದ ಟೀಚರ್ ಶ್ರೀಮತಿ ರತ್ನಾವತಿ ಜೆ ಬೈಕಾಡಿ ಬೊಕ್ಕ ಉರ್ವಸ್ಟೂರು ಶ್ರೀ ಶಾರದಾ ದೀಪೋತ್ಸವ ಸಮಿತಿದ ತಾಪಕ ಗುರ್ಕಾರ್ಯರು ವಸಂತ ಎಂ ಬಿನ್ನಿರಾದ್ ಈ ಪೊರ್ತುಡಿತ್ತರು. ಬುಳ್ಳಿ ಪರ್ಬದ ವರ್ಷೋಡು ಸಮರ್ಪಣೆ ಆತಿನ ಪಲ್ಲಂಕಿಡು ಶ್ರೀರಾಮ ದೇವರಿನ ಕುಲ್ಲಾದ ಜಳಕದ ಉಚ್ಚಯ ಓಕುಳಿದ ಮೆರವಣಿಗೆ ಪಿದಾಡುಂಡು. ಚೆಂಡವಾದ್ಯ, ತಾಲೀಮು, ಕೀಲ್ಕುದ್ರೆ, ಜನಪದ ನಮೂನೆದ ನಲಿಕೆಲು ಬೊಕ್ಕ ಶ್ರೀರಾಮ ಕುಣಿತ ಭಜನಾ ಮಂಡಳಿ ಮುಚ್ಚೂರು ಕಾನ ಮೊಕ್ಲೆಡ್ದು ನಲಿಕೆ ಭಜನೆ ಪಲ್ಲಂಕಿ ಉಚ್ಚಯ ಬೊಕ್ಕ ಜಳಕದ ಉಚ್ಚಯಗೂ ಅಟ್ಟಣೆ ಆದಿತ್ತಂಡು. ಉರುವ ಮಾರ್ಕೆಟ್ ಮಠದ ಕಣಿ ಮಾರ್ಗ ಅದು ಮೆರವಣಿಗೆ ಬೋಳೂರು ದೇವಸ್ಥಾನ ಮುಟ್ಟಪೋದು ಅವಳು ದೇವೇರ್ನ ಕಿದುಟು ಜಳಕ ಅದು ಜಾರಂದಯ್ಯ ಸಾನುಡು ದೇವರಿಗೆ ಆರತಿ ಪತ್ತಿ ನಡೆದ ಬೊಕ್ಕ ಸುಲ್ತಾನ್ ಬತ್ತೇರಿ ಮಾರ್ಗ ಅದು ಉಚ್ಚಯದ ಮೆರವಣಿಗೆ ಉರುವ ಮಾರ್ಕೆಟ್ ಮೈದಾನಕ್ಕೆ ಬತ್ತದು ಬೆಡಿ ಸೇವೆ ನಡೆತಂಡು. ಊರು ಪರವೂರ ಭಕ್ತರು ಶ್ರೀರಾಮ ಭಜನಾ ಮಂದಿರದ ಆಡಳಿತ ಮಂಡಳಿದ ಪದಾಧಿಕಾರಿಗಳು ಸರ್ವ ಸದಸ್ಯರು ಪಾಲ್ಗೊಂಡಿದ್ದರು.
ಸಮಾಜಡು ಸುಧಾರಣೆ ಸಾಧನೆ ಮಲ್ತಿನ ಶ್ರೇಷ್ಠ ಯತಿ ವಿಶ್ವೇಶ ತೀರ್ಥ ಶ್ರೀಪಾದರಿನ ನೆಂಪು ಮಲ್ತೊನ್ನವು ಶ್ರೇಷ್ಠ ಕಾರ್ಯ ಅಂದು ಪೇಜಾವರ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಪಂತೆರು ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನ ನಡಪಾಯಿನ ವಿಶ್ವೇಶ್ವರ ತೀರ್ಥ ನಮನ ಬೊಕ್ಕ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮಟ್ಟು 6 ಆಶೀರ್ವಚನ ಕೊರಿಯರು. ಕುಡ್ಲದ ಕಲ್ಕುರ ಪ್ರತಿಷ್ಠಾನದ ನಿಲೆಟ್ಟು ಪೇಜಾವರ ಶ್ರೀ ವಿಶ್ವೇಶ್ವರ ತೀರ್ಥ ನಮನ ಬೊಕ್ಕ ಪ್ರಶಸ್ತಿ ಪ್ರದಾನ ಕಾರ್ಯಕ್ರಮನು ಅಟ್ಟಣೆ ಮಲ್ತದಿತ್ತೆರು. ಪ್ರತಿಷ್ಠಾನದ ಗುರ್ಕಾರ್ಯರು ಪ್ರದೀಪ ಕುಮಾರ ಕಲ್ಕುರ ಎದ್ಕೊಂದು ಸುರುತ ಪಾತೆರ ಪಂಡೆರು. ಕುಡ್ಲದ ಮೇಯರ್ ಸುಧೀರ್ ಶೆಟ್ಟಿ ಇತ್ತದು ಶಾಸಕರು ವೇದವ್ಯಾಸ್ ಕಾಮತ್ ಗುರ್ಕಾರ್ಮಿಡು ಪೇಜಾವರ ಮಠದ ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಕಾರ್ಯಕ್ರಮ ಉದಿಪನ ಮಲ್ತೆರು. ಶೀರೂರು ಮಠದ ಶ್ರೀ ವೇದವರ್ಧನ ತೀರ್ಥ ಸ್ವಾಮೀಜಿ ಗುರುವಂದನಾ ನೆಂಪದ ಪಾತೆರ ಪಂಡದು ದೇವರಿನ ಗುರುಕುಲು ತೋಜಾವೆರು. ಅಂಚಾದು ಗುರುಕುಲಿಡ್ದು ಪರಮಾತ್ಮನ ಆರಾಧನೆ ಮಲ್ಪಡು. ಪೇಜಾವರ ಶ್ರೀ ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿಲನ ಅನುಗ್ರಹ ಮಾತ್ರೆಗಳ ತಿಕ್ಕಡನ್ ಪಂಡೆರು. ಚಿತ್ರಾಪುರ ಮಠದ ಶ್ರೀ ವಿದ್ಯೇಂದ್ರ ತೀರ್ಥ ಸ್ವಾಮೀಜಿ ಗುರುವಂದನಾ ನೆಂಪದ ಪಾತೆರ ಪಂಡದು ಪೇಜಾವರ ವಿಶ್ವೇಶ್ವರ ತೀರ್ಥ ಸ್ವಾಮೀಜಿರ್ನ ಜೀವನ ಸಮಾಜಗೂ ಮಾತ್ರ ಅತ್ತು ಯತಿಕ್ಲೆಗ್ಲ ಮಾರ್ಗದರ್ಶನವಾದುಂಡು. ಅರನ ಜೀವನ ಎಂಕ್ಲೆಗ್ ಪಾಠ ಅಂತ ಪಂಡೆರು. ಬೆದ್ರದ ಡಾಕ್ಟರ್ ಮೋಹನ್ ಆಳ್ವೇರು ಪುರ್ಪ ನಮನ ಸಂದಾಯರು. ಬೇತೆ ಬೇತೆ ಕ್ಷೇತ್ರಲಿನ ಸಾಧಕರಿಗೂ ಪೇಜಾವರ ಶ್ರೀ ವಿಶ್ವೇಶ್ವರ ತೀರ್ಥ ಜೀವಮಾನ ಸಾಧನ ಪ್ರಶಸ್ತಿಯನ್ನು ಕೊರ್ದು ಮರ್ಯಾದೆ ಮಲ್ತೆರು. ವಿಶ್ವೇಶ್ವರ ತೀರ್ಥರ್ನ ಚಿತ್ರ ಬುಡ್ಪವನ ಪಂತ ಬೊಕ್ಕ ಅರಿನ ಬಗೆಟ್ ಪ್ರಬಂಧ ಪಂತಡು ಗೆಂದಿನಕ್ಲೆಗ್ ಇನಾಮ್ಲೇನು ಪಟ್ಟೇರು. ಶ್ರೀ ವಿಶ್ವಪ್ರಸನ್ನ ತೀರ್ಥ ಸ್ವಾಮೀಜಿ ಆಶೀರ್ವಚನ ಕೊರ್ದು ವಿಶ್ವೇಶ್ವರ ತೀರ್ಥ ಶ್ರೀಪಾದರು ಸಮಾಜಡು ಸುಧಾರಣೆ ಸಾಧನೆ ಮಲ್ತಿನ ಶ್ರೇಷ್ಠ ಯತಿ ಗುರುಕ್ಲೆನ ಗುಣಕ್ಲೆನ ನೆಂಪು ಮಲ್ತನ್ನವು ಶ್ರೇಷ್ಠ ಕಾರ್ಯ ಅಂತ ಪಂಡಿರು. ಕೇಂದ್ರ ಸಾಹಿತ್ಯ ಅಕಾಡೆಮಿ ಪ್ರಶಸ್ತಿ ಪಡೆಯಿನ ಡಾಕ್ಟರ್ ಲಕ್ಷ್ಮೀಶ ತೋಳ್ಪಾಡಿ, ಶೀರೂರು ಮಠದ ದಿವಾನೆರು ಎಂ ಉದಯಕುಮಾರ್ ಸರಳತ್ತಾಯ, ಕಟೀಲ ಹರಿನಾರಾಯಣ ದಾಸ ಆಸ್ರಣ್ಯರು, ಶ್ರೀಪತಿ ಭಟ್ ಬಿದ್ರ, ಡಾಕ್ಟರ್ ಎಂಬಿ ಪುರಾಣಿಕ್ ಪಾಲ್ದಿತ್ತೊಂಡಿರು. ನಾವು ಏನು ಸಾಧನೆಯನ್ನು ಮಾಡಿದ್ರು ಕೂಡ ಅದಕ್ಕೆ ಏನು ಹೊಗಳಿಕೆ ತಗೊಳ್ತಾ ಇದ್ದೇವೆ ಅದನ್ನೆಲ್ಲರೂ ಕೂಡ ಹೀಗೆ ಹಂಚಿದ್ರೆ ನನ್ನ ಮತ್ತಲ್ಲಿ ಏನು ಉಳಿದಿರೋದೇ ಇಲ್ಲ. ಈ ಮಾತಿನ ಮೂಲಕ ಸಮಾಜದ ಎಲ್ಲರ ಸಹಕಾರ ಹೇಗೆ ಇದೆ ಅನ್ನೋದನ್ನು ತೋರಿಸಿಕೊಟ್ರು. ನಾವು ಗಮನಿಸಬೇಕಾದ್ದು ಎಲ್ಲರನ್ನು ಒಟ್ಟುಗೂಡಿಸಿಕೊಂಡು ಸಮಾಜದ ಅನೇಕ ಕಾರ್ಯಗಳನ್ನು ಮಾಡಿದರು. ಅಂತಹ ಗುರುಗಳನ್ನು ನಾವು ಸದಾ ನೆನೆಯಬೇಕು. ಅವರು ಆ ಪ್ರಸಾದದಿಂದ ಅವರ ವಿಶೇಷವಾದಂಥ ಮುತುವರ್ಜಿಯಿಂದ ಇವತ್ತು ಅವರ ಕೊಡುಗೆಯಾಗಿ ನಾವು ಹಲವಾರು ವರ್ಷಗಳಿಂದ ನಿರೀಕ್ಷೆಯಲ್ಲಿರುವಂಥ ರಾಮ ಮಂದಿರ ಅಯೋಧ್ಯೆಯಲ್ಲೇ ಪುನರಪಿ ಆಗ್ತಾ ಇದೆ ಅಂಥೇಳಿ. ಆದರೆ ಅವರ ಇಡೀ ಹಿಂದೂ ಸಮಾಜಕ್ಕೆ, ಇಡೀ ಭಾರತದ, ಇಡೀ ಪ್ರಪಂಚದಲ್ಲಿರುವಂಥ ಎಲ್ಲ ಹಿಂದೂಗಳಿಗೆ ಅದೊಂದು ವಿಶೇಷವಾದ ಕೊಡುಗೆ ಕೊಟ್ಟಂಥ ಪೇಜಾವರ ಶ್ರೀಗಳು ಅಂತೇಳಿ ಹೇಳಬೇಕು. ಕುಡ್ಲ ಬಂಗ್ರ ಕುಳೂರುದ ಗೋಲ್ಡ್ ಫಿಂಚ್ ಸಿಟಿಟು ರಾಮಲಕ್ಷ್ಮಣ ಜೋಡುಕರೆ ಮಂಗಳೂರು ಕಂಬಳ ಶನಿವಾರ ಕಾಂಡೆ ಸುರುವಾಡ್. ಚಿತ್ರದುರ್ಗದ ಮಾದಾರ ಚೆನ್ನಯ್ಯ ಗುರುಪೀಠದ ಬಸವಮೂರ್ತಿ ಮಾದಾರ ಚೆನ್ನಯ್ಯ ಸ್ವಾಮೀಜಿ ಕಂಬಳ ಉದಿಪನ ಮಲ್ತೆರು. ಬಂಗ್ರ ಕುಳೂರು ಗೋಲ್ಡ್ ಫಿಂಚ್ ಸಿಟಿಟು ದುಂಬುದ ಕ್ಯಾಪ್ಟನ್ ಬ್ರಿಜೇಶ್ ಚೌಟಾ ಸಾರಥ್ಯಡು ರಾಮಲಕ್ಷ್ಮಣ ಜೋಡುಕರೆ ಮಂಗಳೂರು ಕಂಬಳ ನಡೆತೊಂದುಂಡು. ಚಿತ್ರದುರ್ಗದ ಮಾದಾರ ಚೆನ್ನಯ್ಯ ಗುರುಪೀಠದ ಬಸವಮೂರ್ತಿ ಮಾದಾರ ಚೆನ್ನಯ್ಯ ಸ್ವಾಮೀಜಿ ರಾಮಲಕ್ಷ್ಮಣ ಕಂಬಳ ಉದಿಪನ ಮಲ್ತೆರು. ಕಂಬಳ ತುಳುನಾಡದ ಸಾಂಸ್ಕೃತಿಕ ವೈಭವ. ಈ ಸಂಸ್ಕೃತಿ ಮದೆ ಆಪನಂಚಿನ ಪೊರ್ತುಡು ಬ್ರಿಜೇಶ್ ಚೌಟಾ ಕಂಬಳನು ಒರಿಪಾಯರೆ ಪ್ರಯತ್ನ ಮುಲ್ತಂದುಲ್ಲೆರು. ನನ್ನದ ದಿನೊಕ್ಲಡು ಕಂಬಳ ವಿಶ್ವದೋರ್ಮೆ ಪದರಡಂದು ಬಸವಮೂರ್ತಿ ಮಾದಾರ ಚೆನ್ನಯ್ಯ ಸ್ವಾಮೀಜಿ ಎಡ್ಡೆಬ್ಬ ಬೈಕಿಯರು. ಕಟೀಲು ಅನಂತ ಪದ್ಮನಾಭ ಆಸರಣ ಪಾತಿರ್ದು ಈ ಕಂಬಳಗೂ ರಾಮಲಕ್ಷ್ಮಣ ಪನ್ಪುನ ಎಡ್ಡೆ ಪುದರ್ನೆ ದೀತರು. ಸಾಧಕರಿಗೆ ಈ ಗೊಬ್ಬು ನನ್ನಲಾ ತುಮೇದ ಕೊರಡನ್ನು ಪಂಡೆರು. ಬಂಟ್ವಾಳ ರಾಣಿ ಹಬ್ಬಕ್ಕ ತುಳು ಅಧ್ಯಯನ ಕೇಂದ್ರದ ಗುರುಕಾರ್ಯರು ಡಾಕ್ಟರ್ ತುಕಾರಾಮ ಪೂಜಾರಿ ಗುರುಕಾರ್ಮೆ ವಹಿಸಿದ್ದರು. ಶಾಸಕರು ಡಾಕ್ಟರ್ ಭರತ್ ಶೆಟ್ಟಿ, ರಾಮಕೃಷ್ಣ ಮಠದ ಶ್ರೀ ಜಿತಕಾಮಾನಂದಾಜಿ, ಬಂಟೆರ್ನ ಯಾನೆ ನಾಡವೀರನ ಮಾತೃ ಸಂಘದ ಗುರುಕಾರ್ಯರು ಅಜಿತ್ ಕುಮಾರ್ ರೈ ಮಾಲಾಡಿ, ಗುರುಪುರ ವಜ್ರದೇಹಿ ಮಠದ ರಾಜಶೇಖರಾನಂದ ಸ್ವಾಮೀಜಿ, ಕಂಬಳ ಸಮಿತಿದ ಪದಾಧಿಕಾರಿಗಳು ಪಾಲ್ಗೊಂಡಿದ್ದರು.
ನಡತೊಂಡಿರು. ಪುಷ್ಪಾರ್ಚನೆ ಮಲ್ಪಡು ಚವಡದ ಎಡತ ಮರ್ಗಿಲ್ಡೆ ಭಾರತ ಮಾತನ ಭಾವಚಿತ್ರ ಉಂಡು ದಯದೀದಿ ಮಾತೆರ್ಲ ಬರ್ತದೆ ಪುಷ್ಪಾರ್ಚನೆ ಮಲ್ತದೆ. ನಮ್ಮ ಕುಡ್ಲದ ಕಂಕನಾಡಿ ಬ್ರಹ್ಮವೈದರ್ಕಳ ಗರುಡಿದ ವರ್ಷದ ಜಾತ್ರೆ ಶುಕ್ರವಾರ ರಾತ್ರಿ ಅಕ್ಕೇರಿಯಾಡು. ಅಕ್ಕೇರಿದ ದಿನ ಮಾಯಂದಾಳ ದೇವಿನ ನೇಮ ನಡಪಾದು ಬೈದಿರ್ಲಿನ ದರ್ಶನದ ಒಟ್ಟುಗೂ ಕೊಡಿದಾಯರು. ಕಟ್ಟಪಾಡಿ ಏಣಗುಡ್ಡೆದ ಆಲಿಬಾಲಿನ ಮರ್ಮಲು ಮಾಣಿಬಾಲೆನೆ ಮಾಯಂದಾಲ್ ಜುಮಾದಿನ ಕಾಣಿಕೊಡು ಮಾಯಗು ಸೇರ್ದು ಕೋಟಿ ಚೆನ್ನೈಯರಿದ್ದು ಅನುಗ್ರಹ ಪಡೆದು ದೈವ ಆದು ಕೋಟಿ ಚೆನ್ನೈಯರ್ನ ಒಟ್ಟುಗೂ ಗರುಡಿಲಿಡು ಆರಾಧನೆ ಪಡೆಯಲೆಂದು ಜನಪದ ಕತೆಡ್ದು ತಿರಿದು ಬರ್ಪುಂಡು. ಬ್ರಹ್ಮ ಬೈದರ್ಕಳ ಗರುಡಿಲಿಡು ಕೆಲವು ಕಡಿಟ್ಟು ಕೋಟಿ ಚೆನ್ನೈಯರ್ನ ಒಟ್ಟುಗೂ ಮಾಯಂದಾಳ್ ನನ ಕೆಲವು ಕಡಿಟ್ಟು ಕೋಟಿ ಚೆನ್ನೈಯರ್ನ ಅಕ್ಕ ಕಿನ್ನಿದಾರು ಪಡೆದು ಆರಾಧನೆ ನಡೆತೊಂದುಂಡು. ಕೆಲವು ಗರುಡಿಲಿಡು ಬೈದಿರ್ಲೆ ನೇಮದಾನಿಯೇ ಮಾಯಂದಾಳ ಅತ್ತಂಡ ಕಿನ್ನಿದಾರು ಗರುಡಿ ಜಪ್ಪುನ ಸಂಪ್ರದಾಯ ಇತ್ತಂಡ ನನ ಕೆಲವು ಕಡಿಟ್ಟು ಬೈದಿರ್ಲೆ ನೇಮದ ಮನದಾನಿ ಈ ನೇಮ ನಡಪುಂಡು. ಕುಡ್ಲದ ಕಂಕನಾಡಿ ಬ್ರಹ್ಮ ಬೈದಿರ್ಲೆ ಗರುಡಿಡು ನಡತಿನ ವರ್ಷದಿ ಜಾತ್ರೆಡು 5ನೇ ದಿನ ಶುಕ್ರವಾರ ರಾತ್ರಿ ಮಾಯಂದಾಳ್ ದೇವಿ ಗರುಡಿ ಜತ್ತದು ನೇಮ ನಡತಂಡು. ಊರ ಪರವೂರ ಭಕ್ತರು ಗರುಡಿ ಕ್ಷೇತ್ರದ ಗುರ್ಕಾರ್ಯರು ಕೆ ಚಿತ್ತರಂಜನ್ ಬೊಕ್ಕ ಆಡಳಿತ ಮುಕ್ತೇಸರರು ನೇಮ ತೂದು ಬುಳ್ಯ ಪುರ್ಸಾದ ದೆತ್ತೊಂಡೆರು. ಅಕೇರಿದ ಬೈದಿರ್ಲೆ ಪೂಜಾರಿ ದರ್ಶನ ಆದು ವರ್ಷಾದಿ ಜಾತ್ರೆ ಕೊಡಿಜಾಯರು. ಶ್ರೀ ಉಳ್ಳಾಲ್ದಿ ಧರ್ಮರಸಿರ್ನ ಕ್ಷೇತ್ರದ ಪೀರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯರು ಶುರುವಾತನು. ಶುಕ್ರವಾರ ತೋರಣ ಬೊಕ್ಕ ಉಗ್ರಾಣ ಮುಹೂರ್ತ ನಡಪಾಯರು. ಉಳ್ಳಾಲ ಉಳಿಯಾದ ಶ್ರೀ ಉಳ್ಳಾಲ್ದಿ ಧರ್ಮರಸಿರ್ನ ಕ್ಷೇತ್ರದ ಪೀರ ಪ್ರತಿಷ್ಠೆ ಬೊಕ್ಕ ಬ್ರಹ್ಮಕಲಶದ ಧಾರ್ಮಿಕ ಕಾರ್ಯಲು ಶುರುವಾತಂಡು. ಶುಕ್ರವಾರ ಉಗ್ರಾಣ ಮುಹೂರ್ತಗಾದ ಪುದೆ ಕಾಣಿಕೆ ಸಮರ್ಪಣೆಗೆ ಅಟ್ಟಣೆ ಆದಿತ್ತಂಡು. ಉಳ್ಳಾಲದ ಶ್ರೀ ಅಯ್ಯಪ್ಪ ಭಜನಾ ಮಂದಿರಡು ಕಾಪಿಕಾಡ್ ಶ್ರೀ ಉಮಾಮಹೇಶ್ವರಿ ದೇವಸ್ಥಾನದ ಆಡಳಿತ ಮುಕ್ತೇಸರರ ಎಜೆ ಶೇಖರ್ ಬೊಕ್ಕ ಅರೆನ ಬೊಡೆದಿ ತುಡರು ಬೊಲ್ಪು ಪೊತ್ತಾದ ಪುದೆ ಕಾಣಿಕೆ ಮೆರವಣಿಗೆ ಉದಿಪನ ಮಲ್ತೆರು. ಪುದೆ ಕಾಣಿಕೆಲಿನ ಕಾನತ್ತದು ಉಳಿಯಾ ಕ್ಷೇತ್ರಗೂ ಸಮರ್ಪಣೆ ಮಲ್ತೆರು. ಕ್ಷೇತ್ರದ ಪ್ರಧಾನ ತಂತ್ರಿ ಅನಂತ ಪದ್ಮನಾಭೋಪಾಧ್ಯಾಯರು, ಒತ್ತು ತಂತ್ರಿ ಹರೀಶ್ ಭಟ್ ಅರಳ, ದೈವಜ್ಞರು ಶ್ರೀರಂಗ ಐತಾಳ್ ಕದ್ರ, ಉಳ್ಳಾಲ ಚಾವಡಿ ಮಠದ ಅರುಣ್ ಭಟ್, ಕ್ಷೇತ್ರದ ಶಾನುಭೋಗ್ ನಿರಂಜನ್ ರಾವ್, ಧರ್ಮದರ್ಶಿ ದೇವಮೂಲ್ಯಣ್ಣರು ಇತದು ತೋರಣ ಮುಹೂರ್ತ ಉಗ್ರಾಣ ಮುಹೂರ್ತ ನಡೆತಂಡು. ಶರವು ರಾಘವೇಂದ್ರ ಶಾಸ್ತ್ರಿಲು ತುಡರ್ ಬೊಲ್ಪು ಪೊತ್ತಾಯರು. ಶಾಸ್ತ್ರಿಲು ಪಾತಿರ್ದು ಎಡ್ಡೆಪ್ಪು ಬಯಕಿಯರು. ಅನಂತ ಪದ್ಮನಾಭೋಪಾಧ್ಯಾಯರು ಬೊಕ್ಕ ಧರ್ಮದರ್ಶಿ ದೇವಮೂಲ್ಯಣ್ಣರು ಆಶೀರ್ವಚನ ಕೊರಿಯರು. ಸೋಮೇಶ್ವರ ಸೋಮನಾಥ ದೇವಸ್ಥಾನದ ಬ್ರಹ್ಮಕಲಶ ಸಮಿತಿ ಗುರ್ಕಾರ್ಯರು, ವಕೀಲರು ರವೀಂದ್ರನಾಥ ರೈ, ಉಳಿಯಾ ಕ್ಷೇತ್ರದ ಬ್ರಹ್ಮಕಲಶ ಸಮಿತಿಯ ಗುರ್ಕಾರ್ಯರು ಕದ್ರ ನವನೀತ ಶೆಟ್ಟಿ ಕಾರ್ಯಕ್ರಮವನ್ನು ಉದ್ದೇಶಿಸಾದ ಪಾತಿರಿಯರು. ಸೋಮನಾಥ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪುನ ಸೂರ್ಯನಾರಾಯಣ ಹೊಳ್ಳ, ಉಳ್ಳಾಲ ಲಕ್ಷ್ಮೀ ನರಸಿಂಹ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪುನ ಯೋಗೀಶ್ ಭಟ್, ಉಳ್ಳಾಲ ವೈದ್ಯರೆಪಾಲು ಮಹಾಗಣಪತಿ ವೈದ್ಯನಾಥ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪುನ ಹರ್ಷ ಜೋಶಿ, ಅಯ್ಯಪ್ಪ ಭಜನಾ ಮಂದಿರ ಉಳ್ಳಾಲದ ಗುರ್ಕಾರ್ಯರು ಗೋಪಾಲ ಗೋಳಿದಡಿ, ವೀರಭದ್ರ ದುರ್ಗಾ ಪರಮೇಶ್ವರಿ ದೇವಸ್ಥಾನ ಉಳ್ಳಾಲದ ಪ್ರಧಾನ ಪೂಜೆ ಮಲ್ಪುನ ವೆಂಕಟಕೃಷ್ಣ ಅಡಿಗ, ಬಂಡಿಕೊಟ್ಯ ಮಲರಾಯ ಸ್ಥಾನದ ಪ್ರಧಾನ ಪೂಜಾರಿ ಮುಂಡಾಯ
ಯಾನೆ ಲತೀಶ್ ಪೂಜಾರಿ, ಚೀರುಂಬ ಭಗವತಿ ಕ್ಷೇತ್ರ, ಉಳ್ಳಾಲದ ಮಂಜಪ್ಪ ಕಾರ್ನವರ್, ಉಳ್ಳಾಲ ವ್ಯಾಘ್ರ ಚಾಮುಂಡೇಶ್ವರಿ ದೇವಸ್ಥಾನದ ಪ್ರಧಾನ ಪೂಜೆ ಮಲ್ಪನ ಸುಭಾಷ್ ಪೂಜಾರಿ, ಉಳ್ಳಾಲ ಬೈಲು ವೈದ್ಯನಾಥ ದೈವಸ್ಥಾನದ ದಾಮು ಪೂಜಾರಿ, ಸೋಮನಾಥ ಉಳಿಯದ ಸೋಮೇಶ್ವರಿ ಕ್ಷೇತ್ರದ ಮಧ್ಯಸ್ಥರು ರಾಮ ನಾಯಕ್, ಸೇನರಬೈಲ್ ಒಳಚಿಲ್ ತಾಯ ದೈವಸ್ಥಾನದ ಕಬೀರ್ ರಾಜ್ ಹತ್ತಾವರ, ಬಂಡಿಕೊಟ್ಟ್ಯ ಕೋರ್ದಬ್ಬುಸಾನದ ಗುರ್ಕಾರ್ಯರು ಚಂದ್ರಹಾಸ್ ಯು ಇಂಚ ಬೇತೆ ಬೇತೆ ಕ್ಷೇತ್ರಗಳ ಆಡಳಿತದ ಕ್ಲೆಗು ಚಾಕರಿದ ಕ್ಲೆಗು ಉಳಿಯಾ ಕ್ಷೇತ್ರದ ಲೆಕ್ಕುಡು ಮರ್ಯಾದಿ ಸಂದಾಯಿತ ಮಲ್ತೆರು. ಟಿ ರಮೇಶ್ ಮೆಂಡಾನ್, ಶ್ರೀನಿವಾಸ ಸಫಲ್ಯ ಮುಂಬೈ, ಹರೀಶ್ ಕುಮಾರ್ ಕುತ್ತಾರ್, ನವೀನ್ ಕುಮಾರ್ ಮುಗ್ರೋಡಿ, ಸುಂದರ ಉಳಿಯಾ, ರವಿಶಂಕರ ಸೋಮೇಶ್ವರ, ರಾಜೇಶ್ ಉಳಿಯಾ ಇಂಚ ಜೀರ್ಣೋದ್ಧಾರ ಬೊಕ್ಕ ಬ್ರಹ್ಮಕಲಶ ಸಮಿತಿದ ಪದಾಧಿಕಾರಿಗಳು ಈ ಪೊರ್ತುಡಿದ್ದರು. ನಿರ್ವಿಘ್ನ ಪರಿಸಮಾಪ್ತಿಯಾಗುವ ಉದ್ದೇಶದವರ ಸೇರೊಂದು ಹೊರೆಕಾಣಿಕೆಯ ಕಣ್ಣಿ ಮೆರವಣಿಗೆ ಮಾತ್ರ ಹೊರೆಕಾಣಿಕೆ ಮಾತ್ರ ಶುಭ ಕಾರ್ಯಾನ ಒಂದು ಇಲ್ಲಡಿ ಮಾತ್ರ ಕುಟುಂಬದ ಜನರು ಸೇರೊಂದು ಯುವಗಾರ ಕಾಣಿಕೆ ಅಂಜನೆ ಒಂದು ಕ್ಷೇತ್ರ ಊರದ ದೇವಸ್ಥಾನ ನನಗ ಐದು ಮಾತ್ರ ಪಕ್ಕದ ನಾಲ್ಕು ಅಗಲ ಕೈಗಾರಿಕೆ ಹೊರೆಕಾಣಿಕೆ ಕೊಡುವುದು ಮಾತ್ರ ಇಂಜಿನ ಪೂಜೆ ಉಂಟಲ್ಲ ಗುರು ಗಣಪತಿ ರೆಡ್ಡಿ ಜನರ ಕೂಡಿ ದಯಪಟ್ಟ ಗುರು ಮಲ್ಪರ ಇಂಜಿನ ಸಾಧಿಸುವ ಜಾಲಿ 5 ಕೋಟಿ ತಲೆ ತಿರಿ ಮಲ್ಪರೆ ಪೂಜೆ ಮಾಡ್ತಾರೆ ಗಣಪತಿ ಬರ್ತಿನ ಹಿನ್ನೆಲೆಯಲ್ಲಿ ಮಾತ್ರ ಪರಿಹಾರ ಮಾಡ್ತಾರೆ ಇರ್ತಂತೆ ಮಹಾಗಣಪತಿ ದೇವರಿಗೆ 16 ಕಾಯಿಲೆ ನೋವು ಕೊಡ್ತಾರೆ ಪೂರ್ಣಾದಿ ಕಾಲದಲ್ಲಿ ತಂತ್ರಗಳಲ್ಲಿ ಪ್ರಾರ್ಥನೆ ಹೊರಟು ಈ ಬ್ರಹ್ಮಕಲಶ ಆಗುವುದು ಒಂದು ಸಾಂಕೇತಿಕವಾದ ಬತ್ತಿನ ಹೊರೆ ಕಾಣಿಕೆ ಇದು ವೈಭವಡು ಬೈದನಂದ ಎಲ್ಲಂಜಿ 31 ತಾರೀಕು ಬರ್ಪುನಂಚಿನ ಆ ಹೊರಟಿಬ್ಬಣದ ಕಾರ್ಯ ಎಂಚೊಪ್ಪುಂಡು ಒಂದು ಈ ಸಭೆ ತೂನಾನೆ ಗೊತ್ತಾಪು ಕುಡೊಂಜಿ ವಿಶೇಷತೆ ಇಂಜಿನ ಬಂಡಂದಾಂಡ ಇನಿ ತಂತ್ರಧಾರನ ಪುರ್ಲುದ ಆಗಮನ ವೈದಿಕ ವಿಧಿವಿಧಾನಗಳು ಪುರ್ಲು ನಡತ ಬರ್ತದೆ ಅವು ಮಾತ್ರ ನೀನು ಉಗ್ರಾಣಡು ಮಾತಾ ದೈವ ದೇವರನ್ನು ಮೂಲೆ ಪ್ರತ್ಯಕ್ಷ ಆಗ್ತಾರ ದಾದನಂದು ತೂನಾಗ ಸಂತೋಷ ಮುಂದೆ ಬಂಡ ಇನಿ ಉಳ್ಯದ ಮಣ್ಣು ಪರಮ ಪಾವನ ಅಂದು ಪನಿಯರು ಇಷ್ಟಪಡತ್ತೆ. ಒಡಿಪೊಡು ಜನವರಿ 18 ನಡಪುನ ಪರ್ಯಾಯ ಉಚ್ಚೆಗೂ ಸಜ್ಜಾವೊಂದುಂಡು. ತೆಲಂಗಾಣದ ಭಕ್ತರು ಆರ್ ಸ್ವಾಮಿನಾಥನ್ ಪನ್ಪುನಾರು 4 ಲಕ್ಷ ರೂಪಾಯಿ ಬೆಲೆತ ಬಂಗಾರದ ಕಿರೀಟನು ಅರ್ಪಣೆ ಮಲ್ತೆರು.
ಜನವರಿ 18 ಒಡಿಪು ಸಿರಿಕೃಷ್ಣ ಮಠದ ಕೃಷ್ಣಾಪುರ ಮಠ ಪರ್ಯಾಯ ಮುಗಿದು ಪುತ್ತಿಗೆ ಮಠದ ಪರ್ಯಾಯ ಶುರುವಾಪುಂಡು ಆಲೆಕ್ಕುಡು ಪರ್ಯಾಯ ಉಚ್ಚಯಗು ಒಡಿಪು ಸಜ್ಜಾವುಂಡು ಬೇತೆ ಬೇತೆ ನಮೂನಿಡ ಭಕ್ತರು ಶ್ರೀಕೃಷ್ಣ ದೇವರಿಗೂ ಸೇವೆ ಸಂದಾಯರೆ ದುಮ್ಮು ಬರುಂದುಲ್ಲೇರು ಶ್ರೀಕೃಷ್ಣ ದೇವರಿಗೂ ತೆಲಂಗಾಣದ ಭಕ್ತರು ಆರ್ ಸ್ವಾಮಿನಾಥನ್ 4 ಲಕ್ಷ ರೂಪಾಯಿ ಖರ್ಚಿಡು ಬಂಗಾರದ ಕಿರೀಟ ಮಲ್ಪಾದಿತ್ತದು ಅವೇನು ಪರ್ಯಾಯ ಕೃಷ್ಣಾಪುರ ಮಠದ ಶ್ರೀ ವಿದ್ಯಾಸಾಗರ ತೀರ್ಥ ಸ್ವಾಮೀಜಿಯರಡ ಅರ್ಪಣೆ ಮಲ್ಪರೆ ಕೊರಿಯರು ಪರ್ಯಾಯ ಮಠದ ದಿವಾನೆರು ವರದರಾಜ್ ಭಟ್ ಪರ್ಯಾಯ ಯದ್ಕುನ್ನ ಸಮಿತಿದ ಕಾರ್ಯಂತೆರು ವಿಷ್ಣು ಪ್ರಸಾದ್ ಪಾಡಿಗಾರ್ ಈ ಪೊರ್ತೊಡಿತ್ತೆರು ಶ್ರೀ ವಿದ್ಯಾಸಾಗರ ತೀರ್ಥ ಸ್ವಾಮೀಜಿಯರ ಕಿರೀಟನು ಪೂಜೆದ ಪೊರ್ತೊಡು ಶ್ರೀಕೃಷ್ಣ ದೇವಿಯರ್ನ ತರಿಕ್ ದೀದು ಪೂಜೆ ಮಲ್ತೆರು ಕುಡ್ಲದ ಉರುವ ಬೋಳೂರು ಶ್ರೀರಾಮ ಭಜನ ಮಂದಿರದ 27ನೇ ವರ್ಷದ ಎಕ್ಕ ಭಜನೋತ್ಸವದ ಲೆಕ್ಕಡು 9 ದಿನದ ತರಾವರಿ ಕಾರ್ಯಕ್ರಮಲು ಶನಿವಾರ ಕಟೀಲು ಮೇಳದ ಶ್ರೀ ದೇವಿ ಮಹಾತ್ಮೆ ಆಟದ ಒಟ್ಟುಗು ಅಕೇರಿ ಆವೊಂದುಂಡು ಶುಕ್ರವಾರ ಚಂಡಿಕಯಾಗ ನಡಪಾಯರು ಕುಡ್ಲದ ಉರುವ ಬೋಳೂರು ಕೊರಗಜ್ಜ ಕ್ಷೇತ್ರದ ಕೈತಲುಪ್ಪುನ ಶ್ರೀರಾಮ ಭಜನಾ ಮಂದಿರುಡು 27ನೇ ವರ್ಷದ ಭಜನೋತ್ಸವ ನಡಪಾಯಿನ ಲೆಕ್ಕಡು ಡಿಸೆಂಬರ್ 22 ಮುಪ್ಪ ಧಾರ್ಮಿಕ ಬೇತೆ ಬೇತೆ ಕಾರ್ಯಕ್ರಮಲಿನ ನಡಪಾವುದುಲ್ಲೇರು 9 ದಿನದ ಕಾರ್ಯಕ್ರಮಟ್ಟು 8ನೇ ದಿನ ಶುಕ್ರವಾರ ಚಂಡಿಕಯಾಗ ಅಟ್ಟಣೆ ಆದಿತ್ತಂಡು ಧಾರ್ಮಿಕ ವಿಧಿವಿಧಾನಲಿನ ಕರಿತದು ಕಾಂಡೆ ಚಂಡಿಕಯಾಗ ಶುರುವಾಂಡು ಮಧ್ಯಾಹ್ನ ಚಂಡಿಕಾಯಾಗದ ಪೂರ್ಣಾಹುತಿ ಹಾಂಡು ಮಾಪೂಜೆದ ಬೊಕ್ಕ ನುಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಆದಿತ್ತಂಡು ಶ್ರೀರಾಮ ಭಜನಾ ಮಂದಿರದ ಆಡಳಿತ ಪದಾಧಿಕಾರಿಗಳು ಸರ್ವ ಸದಸ್ಯರು ಊರ್ದ ಸುತ್ತಮುತ್ತದ ಭಕ್ತರು ಪಾಲ್ಪಡೆದಿದ್ದರು ಕಬಕ ಅಡ್ಯರಗೋಳಿದ ಅಡ್ಯಲಾಯ ಬೊಕ್ಕ ಪರಿವಾರ ದೈವಲಿನ ಸನ್ನಿಧಿಡ ಗುರುವಾರ ವರ್ಷದ ನೇಮ ಅಟ್ಟಣೆ ಆದಿತ್ತಂಡು ಪ್ರಧಾನ ದೈವ ಅಡ್ಯಲಾಯ ವೈದ್ಯನಾಥ ಬೊಕ್ಕ ಅಣ್ಣಪ್ಪ ಪಂಜುರ್ಲಿ ಪೀಲಿ ಚಾಮುಂಡಿ ಧೂಮಾವತಿ ದೈವಲಿಗ ನೇಮ ಕೊರಿಯರು ಪುತ್ತೂರು ತಾಲೂಕು ಕಬಕ ಅಡ್ಯರಗೋಳಿದ ಅಡ್ಯಲಾಯ ಬೊಕ್ಕ ಪರಿವಾರ ದೈವಲಿನ ಸನ್ನಿಧಿಡ ಗುರುವಾರ ನೇಮ ಬೊಕ್ಕ ನಾಗದರ್ಶನ ಅಟ್ಟಣೆ ಆದಿತ್ತಂಡು ವೇದಮೂರ್ತಿ ಮಿತ್ತೂರು ಸದಾಶಿವ ಭಟ್ರು ಬೊಕ್ಕ ವೇದಮೂರ್ತಿ ಕಬಕ ಶ್ರೀಧರ ಭಟ್ರಿನ ಪೌರಾಹಿತ್ಯಡು ಧಾರ್ಮಿಕ ವಿಧಿವಿಧಾನಲಿನ ನಡಪಾದ ಬಯ್ಯಗ ನಾಗದರ್ಶನ ನಡತಂಡು ದೈವಲಿನ ಬಂಡಾರ ಜತದ ಶ್ರೀ ಮಹಾದೇವಿ ದೈವಸ್ಥಾನಗೂ ಮೆರವಣಿಗೆ ನಡಪಾಯರು ರಾತ್ರಿ ಮಲ್ಲಮಟ್ಟದ ನುಪ್ಪ ಪ್ರಸಾದ ಸೇವೆ ಅಟ್ಟಣೆ ಮಲ್ತದಿತ್ತೇರು
ಅಡ್ಯಲಯ ವೈದ್ಯನಾಥ ಅಣ್ಣಪ್ಪ ಪಂಜುರ್ಲಿ ಪಿಲಿ ಚಾಮುಂಡಿ ಬೊಕ್ಕ ಧೂಮಾವತಿ ದೈವಲಿನ ನೇಮ ಗಡ್ತಡು ನಡೆತುಂಡು. ಅಡ್ಯಲಯ ಬೊಕ್ಕ ಪರಿವಾರ ದೈವಲಿನ ಸೇವಾ ಸಮಿತಿ ಬೊಕ್ಕ ಉತ್ಸವ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ವಿಶ್ವನಾಥ್ ಭಟ್ ಕೊಳಚಪ್ಪೆ, ಅಜಿತ್ ಕುಮಾರ್ ಜೈನ್ ಕಲ್ಲೇಗ, ಗುರ್ಕಾರ್ಯರು ಸತೀಶ್ ರೈ ಡಿಂಬ್ರಿ ಗುತ್ತು, ಪ್ರಧಾನ ಕಾರ್ಯಂತರು ಲೋಕೇಶ್ ಗಟ್ಟಿ ಕಲ್ಲಂದಡ್ಕ, ಪಣವ್ ಗುರ್ಕಾರ್ಯರು ರಮೇಶ್ ಆಚಾರ್ಯ ಕಿದಿಮಾರ್, ಉತ್ಸವ ಸಮಿತಿದ ಮರ್ಯಾದಿ ಗುರ್ಕಾರ್ಯರು ರಾಜರಾಮ ಶೆಟ್ಟಿ ಕೋಲ್ಪೆ ಗುತ್ತು ಬೊಕ್ಕ ರಡ್ಡು ಸಮಿತಿಲಿನ ಸರ್ವ ಸದಸ್ಯರು ಪಡ್ನೂರು, ಕೆದಿಲ, ಬಣ್ಣೂರು, ಕುಳ ಬೊಕ್ಕ ಕಬಕ್ಕ ಗ್ರಾಮದ ಕುಲು ಪರವೂರ ಭಕ್ತರು ನೇಮ ತೂದು ಬೂಳ್ಯ ಪುರ್ಸಾದ ದೆತ್ತೊಂಡೆರು. ಪತ್ತರೆ ಬಾರಿ ಬಿಡ್ತು ಸತ್ಯ ಅರಸು ಅಡ್ಡಲೇ ಕಾವೂರು ಮುಲ್ಲಕಾಡದ ಶ್ರೀ ವಿಠ್ಠಲ ರುಕುಮಾಯಿ ಭಜನಾ ಮಂದಿರದ 8ನೇ ವರ್ಷದ ಪ್ರಯುಕ್ತ ಆಯೋಜನೆ ಮಲ್ದಿನ ಅಖಂಡ ಭಜನಾ ಸಪ್ತಾಹದ ಲೆಪ್ಪೊಲೆ ಬಿಡುಗಡೆದ ಲೇಸನು ಭಜನಾ ಸಪ್ತಾಹದ ಗೌರವ ಅಧ್ಯಕ್ಷರು ಶ್ರೀ ಕ್ಷೇತ್ರ ಬೋಲ್ಪುಗುಡ್ಡದ ಆಡಳಿತ ಮುಕ್ತೇಸರರು ಚಂದ್ರಶೇಖರ್ ಬಿಡುಗಡೆ ಮಲ್ತೆರು.
ಕುಳ್ಳದ ಕಾವೂರು ಮುಲ್ಲಕಾಡು ಶ್ರೀ ವಿಠಲ ರುಕ್ಮಾಯಿ ಭಜನಾ ಮಂದಿರದ 10ನೇ ವರ್ಷದ ಪ್ರಯುಕ್ತ ಆಯೋಜನೆ ಮಲ್ದಿನ ಅಖಂಡ ಭಜನಾ ಸಪ್ತಾಹದ ಲೆಪ್ಪೋಲೆ ಬುಡುಗಡೆದ ಲೇಸು ಇಂಚಿಪ್ಪ ನಡೆತಂಡ ಲೆಪ್ಪೋಲೆನ ಬುಡುಗಡೆ ಮಲ್ತಿನ ಭಜನಾ ಸಪ್ತಾಹದ ಗೌರವ ಗುರ್ಕಾರ್ಯರು ಶ್ರೀ ಕ್ಷೇತ್ರ ಬೋಲ್ಪುಗುಡ್ಡೆ ನೆತ್ತ ಆಡಳಿತ ಮುಕ್ತೇಸರರು ಚಂದ್ರಶೇಖರ್ ಮೇರ್ಪಾತಿರ್ದು ಭಜನದ ಮೂಲಕ ಭಗವಂತನ ಆರಾಧನೆ ಮಲ್ತದು ಮಾತಿರಡಲ ದೈವ ಭಕ್ತಿ ಮೂಡಾವನ ಮಹೋನ್ನತ ಕಾರ್ಯಗೂ ಪ್ರತಿಯೊರಿಲ ಬೆಂಬಲ ಅಂಚಿನ ಸಹಕಾರ ಕೋರುಡು ಪಣದು ಪಂಡಿರು ಸಪ್ತಾಹದ ಗುರ್ಕಾರ್ಯರಾಯನಂಚಿನ ಕಾರ್ಪೊರೇಟರ್ ಗಾಯತ್ರಿರಾವ್ ಪಾತಿರ್ದು ಭಜನಾ ಸಪ್ತಾಹದ ಮೂಲಕ ಯುವ ಜನಕ್ಲೆಡ ಭಕ್ತಿನು ಮೂಡಾದು ನಮ್ಮ ಸನಾತನ ಸಂಸ್ಕೃತಿ ಸಂಪ್ರದಾಯ ದುಂಬದ ಪೀಳಿಗೆಗೆ ಪಸರಾದು ಜಾಗೃತಿ ಮೂಡಾವನಂಚಿನ ಕಾರ್ಯಗೂ ದುಂಬಾತಿನ ಶ್ಲಾಘನೀಯ ಈ ಕಾರ್ಯಗೂ ಮಾತೆರ್ನಲ್ಲ ಸಂಪೂರ್ಣ ಸಹಕಾರ ಬೋರ್ಡು ಪಡೆದು ಪಂಡಿರು ಅಂಚನೆ ವಿಠಲ ರುಕ್ಮಾಯಿ ಭಜನಾ ಮಂದಿರದ ಗುರ್ಕಾರ್ಯರಾಯನಂಚಿನ ತಿಮ್ಮಪ್ಪ ಮೇರ್ಲ ಪಾತಿರ್ದು ಎಡ್ಡೆಪ್ಪನು ಬೈಕಿಯರು ಈ ಪುರ್ತುಡು ಶ್ರೀ ಕ್ಷೇತ್ರ ಮಂದಾರ ಬಯಲು ನೆತ್ತ ಆಡಳಿತ ಮುಕ್ತೇಸರರು ಭಜನಾ ಸಪ್ತಾಹದ ಗೌರವ ಗುರ್ಕಾರ್ಯರಾಯನ ಲಕ್ಷ್ಮಣ್ ದೇವಾಡಿಗ ಕಾರ್ಯ ಗುರ್ಕಾರ್ಯರಾಯನಂಚಿನ ಮಾಜಿ ಕಾರ್ಪೊರೇಟರ್ ದೀಪಕ್ ಪೂಜಾರಿ ಉಪ ಗುರ್ಕಾರ್ಯರಾಯನಂಚಿನ ಕಟಿಲೇಶ್ವರಿ ಶಾಮಿಯಾನದ ಮಾಲಕಿರಾಯನ ನಿತೀಶ್ ಪೂಜಾರಿ ದೇವಿ ಕ್ಯಾಟರರ್ಸ್ನ ಮಾಲಕಿಯರು ರಾಜೇಶ್ ಕೊಂಚಾಡಿ ಸುಚೇತನ್ ಪೂಜಾರಿ ಕಾರ್ಯಂತರು ಲಕ್ಷ್ಮೀನಾರಾಯಣ ಶೆಟ್ಟಿ ಅತಿಥಿ ಲಾಯನ ದೇವೇಂದ್ರ ಶೆಟ್ಟಿಗಾರ್ ಕೋಶಾಧಿಕಾರಿ ಲಾಯನಂಚಿನ ಪ್ರಶಾಂತ್ ಶೆಟ್ಟಿಗಾರ್ ಚಾವಡಿದ ಪಾಲ್ಪಡೆದಿದ್ದರು ಈ ಪೊರ್ತುಡು ದುಂಬದ ಪ್ರಧಾನ ಅರ್ಚಕರಾಯನ ಕುಮಾರ್ ಶೆಟ್ಟಿಗಾರ್ ಪ್ರವೀಣ್ ರಾಮಚಂದ್ರ ಸತೀಶ್ ಪದ್ಮನಾಭ್ ಗಿರೀಶ್ ಮೊಕಲ್ಮಾತ ಪಾಲ್ಪಡೆದಿದ್ದರು ಮಹಿಳಾ ಮಂಡಳಿದ ಪುಷ್ಪ ಶಿಲ್ಪ ಪೂರ್ಣಿಮಾ ಪ್ರಾರ್ಥನೆ ಮಲ್ತೆರಂಡ ಕೃತಿ ಎದುಕೊಂಡರು ಲೋಕೇಶ್ ಮುಲ್ಲಕಾಡು ಕಾರ್ಯಕ್ರಮವನ್ನು ನಿರೂಪಣೆ ಮಲ್ತೆರು ಕೃಪಾ ಸೊಲ್ಮಿಸಿಂದಾಯರು